Hi, hello, namaste, welcome back to my channel Aroma and More featuring Soumya. Ini nama vicha aina Mangalore Buns encha malpun pandu tooth barka tule air show clear layer undata unena barsada time maltinda mast edda adippondo so neki namat ingredient board pandu tooth barka so yan mulpa mooji nal janak malpuna atu getonde so 1 cup datu maida hittundo mooji putpare pandu bokka 1 cup datu ಒಂದು ಕರ್ಡ್ ಅವು ಮಸ್ತ್ ಪುಳಿ ದೇತನಡೆ ಫ್ರೆಶ್ ಕರ್ಡ್ ದೇತೋನೆ ಬೊಕ್ಕ ಒಂಜಿ 1/4 ಟೀ ಸ್ಪೂನ್ ದಾತು ಬೇಕಿಂಗ್ ಪೌಡರ್ 1 ಸ್ಪೂನು ಸಕ್ಕರೆ ಬೊಕ್ಕ ಉಪ್ಪು ರುಚಿಗೆ ಬೋಡೈನಾತು ಅರ್ಧ ಸ್ಪೂನ್ ದಾತು ಜೀರಿಗೆ ಒಂದು ನೀರು ಬೊಡ್ಚಿ ಆಪ್ಷನಲ್ ಬಟ್ ಬೊಡ್ಚಿ ದೇತನಡೆ ಭಾರತ ಪಂದ್ ಕರ್ಡ್ ಎಲ್ಲ ಯಾವುದು ಸೊ ಎಂಚ ಮಲ್ಪನ್ ಬಂತದ್ದು ಬರ್ಕ ಫಸ್ಟ್ ಭಾರತ ಪಂದ್ ನಿಗಲು ಓ ಭಾರತ ಪಂದಾಗ ಎತ್ತೊಂಡು ಒಂದೊಂದು ಸೀಪೆ ಇಪ್ಪೆರೆಪೋದು ಪುಟ್ಪ ರವೆನ್ಗೆ ಎತ್ತೊಂದೆ ಐಕ್ ಸಕ್ಕರೆ ಪೊಕ್ಕ ಒಂಜಿ 1/4 ಸ್ಪೂನ್ ದಾತು ಉಪ್ಪು ಪಾಡ್ದು ಲಾಯ್ಕ್ ಮಲ್ತಿಂಚ ಸ್ಮ್ಯಾಶ್ ಮಲ್ತೊಂಡೆ ಆ್ಯಂಡ್ ಸ್ಮ್ಯಾಶರ್ ದೆತ್ತೊಂದು ನಿಗಲ್ ಕೈಟ್ಲ ಮಲ್ಪೊಲಿ ಜಿಡ ಮಸ್ತ್ ಉಂದು ಆ್ಯಕ್ಚುಲಿ ಕರೆಕ್ಟ್ ಅದು ಕ್ಲೀನಾಗಿ ಸ್ಮ್ಯಾಶ್ ಆವಡು ನಿಗಲ್ ಮಿಕ್ಸಿಗ್ಲ ಪಾಡೋನ್ಲಿ ತಾಳ ಪ್ರಾಬ್ಲಮ್ ಇಜ್ಜಿ ನೆಕ್ ಒಂದು ಸ್ಮ್ಯಾಶ್ ಆಯ್ ಬೊಕ್ಕ ನೆಕ್ ಜೀರಿಗೆ ಆ್ಯಡ್ ಮಲ್ತು ನೋಡು ಅವಿಡ್ ಬೊಕ್ಕ ಮೈದಾ ಹಿಟ್ಟು ಆ್ಯಡ್ ಮಲ್ತು ನೋಡು ಬಟ್ ಇಂಚೆ ತೂಲೆ ಒಂದು ಏತ್ ಕ್ಲೀನಾಗಿ ಸ್ಮ್ಯಾಶ್ ಆತನತ ಒಂಜೊಂಜಿ ಆ್ಯಡ್ ಮಲ್ತು ಬರ್ಕ ಕರ್ಡ್ ಗೆತ್ತೊನ್ಲೆ ಒಂದು ಏನು ಪಣ್ಲಗ ಪುಳಿ ಮಾತ್ರ ಗೆತ್ತೊಂಡ್ರಕ್ಕೆ ಪೋವಡೆ ಫ್ರೆಶ್ ಕರ್ಡ್ ಆ್ಯಡ್ ಮಲ್ಪಲೆ ಒಂದೇನು ಮಿಕ್ಸ್ ಮಲ್ತೊಂಡೆ ಫಸ್ಟಿಗೆ ನೆಕ್ಸ್ಟ್ ಒಂದು ಆಯ್ ಬೊಕ್ಕ ನಿಕ್ಕ ಜೀರಿಗೆ ಪಾಡೊಂದು ಮಿಕ್ಸ್ ಮಲ್ತೊಂಗ ಒಂದು ನೀಟಾಗಿ ಮಿಕ್ಸ್ ಮಲ್ತೊಂಡ ನಿಗಲಿಗೆ ಪೂರ ಮೈದಾ ಹಿಟ್ಟು ಪಾಡ್ದು ಮಿಕ್ಸ್ ಮಲ್ತೊಂಬರುತ್ತೆ ಅದಕ್ಕೆ ಕ್ಲೀನ್ ಆದ ಪೂರ ಇಟ್ಲ ಸ್ಪ್ರೆಡ್ ಆದಿಪ್ಪುಡು ಇತ್ತೆ ಜೀರಿಗೆ ಪಾಡೊಂದೆ ಜೀರಿಗೆ ನಿಕ್ಲು ಅಂತ ಜಾಸ್ತಿ ಇಲ್ಲ ಪಾಡೊಂದಿಲ್ಲ ಅಲ್ಲ ಪ್ರಾಬ್ಲಮ್ ಇಜ್ಜಿ ಇತ್ತ ಮೈದಾ ಫಸ್ಟಿಗೆ 1 ಕಪ್ಗೆ ತೊಂದೆ ಬೊಕ್ಕ ಬೇಕಿಂಗ್ ಪೌಡರ್ ಆ್ಯಡ್ ಮಾಡ್ತೊಂಡೆ ಕ್ಲೀನ್ ಆದ ಕಲತೊಂಡೆ ಒಂದು ನಿಗಲಿತ್ತೆ ಕನ್ಸಿಸ್ಟೆನ್ಸಿ ಒಂದು ಡೋತ ಕನ್ಸಿಸ್ಟೆನ್ಸಿ ಇಂಚ ಬರೋಡು ಪಂಡ ಮಸ್ತ್ ನೀರ್ಲತ್ತು ಮಸ್ತ್ ಗಟ್ಟಿಲ್ಲ ಚಪಾತಿ ಹಿಟ್ಟು ಕಲಪೋತ ಆತು ಗಟ್ಟಿಲ್ಲ ಐರೆಗ್ ಬಲ್ಲಿ ಮುಟ್ಟಿಕೊಳ್ಳಿ ಇಂಚ ಸ್ಪಾಂಜಿ ಬರೋಡು ನಿಗಲು ಗೋಧಿ ಹಿಟ್ಟಿಡ್ಲ ಮಲ್ಪುಲಿ ಬಟ್ ಅವು ಆತು ಲೇಯರ್ ಅದು ಬರ್ಪುಜಿ ನೀಟಾದ ಉಬ್ಬುದು ಬರ್ಪುಜಿ ಅಂಚ ಇರಬಹುದು ಯಾ ಮುಂದೆ ಒಂದೊಂದು ಗಟ್ಟಿ ಆತೀನಿ ಎಣ್ಣೆ ಮಲ್ಲೆಜ್ಜಿ ತಾರ್ದೆಣ್ಣೆಗೆ ಎತ್ತು ನಿಗಲು ಓ ಎಣ್ಣೆಗೆ ಎತ್ತು ನೋಡಿ ಸೊ ಮಧ್ಯೆ ಇಂಚೆ ಒಂದೊಂದು ಆ್ಯಡ್ ಮಲ್ತೊಂದು ಕಲತೊಂಡ್ಲೆ ಇಂಚೆ ಕಲತೊಂದೆ ಬತ್ತಿಕೊಳ್ಳು ಎಂತೆ ಬಾಜನಗೆ ಅಂಟೊಂದುಂಡತ ನಮ್ಮ ಈನ ಬಾಜನದೆತ್ತೊಂದು ಕಲತೊಂದಿಲ್ಲ ಅವು ಆಯ್ತು ಅಂಟಂದಿಲ್ಲ ಆತು ಕಲತೊಂದು ಬರೋಡು ನಿಗಲು ಒಂದೆಂತೆ ಎಣ್ಣೆ ಆ್ಯಡ್ ಮಲ್ತೊಂದುಲ್ಲೆ ಇತ್ತೆ ಒರಿಜಿನ ಅರ್ಧ ಕಪ್ಪದ ಮೈದಾ ಹಿಟ್ಟೆಲ್ಲ ಆ್ಯಡ್ ಮಲ್ತೊಂದುಲ್ಲೆ ತೂದು ಆ್ಯಡ್ ಮಲ್ತೊಂಡ್ಲೆ ನಿಗಲು ಮಸ್ತ್ ಆ್ಯಡ್ ಮಲ್ಪಿರೆ ಪೋಡೆ ಸೊ ಒಂದೇನು ಕಲತೊಂಬಲೆ ಮಧ್ಯಕ್ಕೆ ಆಲ್ರೆಡಿ ಪಣ್ಲಕ್ಕ ಆಯಿಲ್ ಆ್ಯಡ್ ಮಲ್ತೊಂಡ್ಲೆ ಈಗ ಸಕ್ಕರೆ ಒಂದೊಂತೆ ಕರೆಕ್ಟ್ ನಾರ್ಮಲ್ ಅದು ಏತು ಸಕ್ಕರೆ ಬೋಡು ಅದು ಸಕ್ಕರೆ ಆ್ಯಡ್ ಮಾಡ್ದೆ ಜಾಸ್ತಿ ಸೀಪೆ ಬೋಡು ಪಂದಣ್ಣ ಒಂತೆ ಅರ್ಧ ಚಮಚ ಇಜಿರು 1 ಚಮಚ ಎಕ್ಸ್ಟ್ರಾ ಸಕ್ಕರೆ ಎಲ್ಲ ಆ್ಯಡ್ ಮಲ್ತೊಂಡು ಇತ್ತೆ ತುಲೆ ಮಧ್ಯೆ ಇಂಚ ಎಣ್ಣೆ ಆ್ಯಡ್ ಮಲ್ತೊಂದಿಲ್ಲ ಒಂದು ಹಿಟ್ಟು ಆಲ್ರೆಡಿ ನಾನೊಂದು ಪಣ್ಲಕ್ಕ ಕಲತದ ಪೂರ ಆಯ್ಬೋಕ ನಿಗಲ್ ಪ್ರೆಸ್ ಮಾಡ್ತಾನೆ ಇಂಚೆ ಸ್ಪಾಂಜಿ ಆತು ನಿಗಲ್ ಕಲಪೋಡು ಫಸ್ಟಿಗೆ ನಿಗಲಿಗೆ ಒಂದು ಕಿರಿಕಿರಿ ಅವು ಕೈಗೆ ಮಾತ್ರ ಮಸ್ತ್ ಅಂಟ್ಕೊಂಡು ಬಂದು ಬಟ್ ಇಂಚೆ ಆಯಿಲ್ ಪಾಡ್ದು ಕಲತೊಂದು ಬತ್ತಿನದಾಗ ನಿಗಲಿಗೆ ನೀಟಾದ ತುಲೆ ಒಂದಿತ್ತು ಏತು ಬಾಜನ ಬಿಡೋದುಂಡು ಸೊ ಇತ್ತೆ ಒಂದು ಹಿಟ್ಟು ನಿಗಲಿಗೆ ರೆಡಿ ಆತನು ಒಂದು ಇನ್ಸ್ಟೆಂಟ್ ಹತ್ತು ನಿಗಲ್ ಕಾಣೆ ಮಲ್ಪುನಾಂಡ ರಾತ್ರಿಗೆ ಕಲದ್ದಿಯೋಡು ಬೈಯಾಗ ಮಲ್ಪುನಾಂಡ ಕಾಂಡೆ ಕಲದ್ದಿಯೋಡು ಮಿನಿಮಮ್ ಒಂದು 4 hours ಅಂಡಲ್ಲ ಕಲದ್ದಿಯೋಡು ಅವು ನಿಗಲ್ ಕರ್ಡ್ ಮಾತ್ರ ಪಾಡ್ದಿನ ಮ್ಯಾರಿನೇಟ್ ಆವೋಡು ಭಾರತ ಪಂದ ಪೂರ ಪಾಡ್ದಿನ ಸೊ ಇತ್ತೆ ನಿಗಲ್ ತುವಲಿ ಇಂಚೆ ಸ್ಪಾಂಜಿ ಬೈದಿನ ಒಂದೇ ನಾನು ಮುಚ್ಚಿದಿ ಒಂದಿಲ್ಲ ಒಂದು ಎಂಕಲ್ ರಾತ್ರಿ ಕಲದ್ದಿದ್ದೀನಿ ಕಾಂಡೆ ಬ್ರೇಕ್ಫಾಸ್ಟಿಗೆ ಮಲ್ತೊಂದುಲ್ಲ ಅಂಚೆ ಇರಬಹುದು ಒಂಜಿ ಗುಂಡಿದ ಬಾಚನದೆ ತೊಂದುಲ್ಲ ಮುಲ್ಪ ಒಂದು ಎಂಕಲ್ನ ಕರ್ಬದ ಕಡಾಯಿ ಒಂದಿಟ್ಟು ಬೇಗ ಬೆಚ್ಚಲ ಎಡ್ಡೆ ಹಾಕೊಂಡು ಬೊಕ್ಕ ಒಂದು ಗುಂಡಿಲ ಒಂದು ಎಡ್ಡೆ ಉಂಡು ಅಂಚೆ ಇರಬಹುದು ಯಾನ್ ಮುಲ್ಪ ತಾರ್ದೆಣ್ಣಿಗೆ ತೊಂದುಲ್ಲೆ ಒಂದೊಂತೆ ಹೆಲ್ತ್ಗ್ಲೆ ಎಡ್ಡೆ ಬೊಕ್ಕ ನಮ್ಮ ತುಳು ಮಾತಾಗಲ ಜಾಸ್ತಿ ತಾರ್ದೆಣ್ಣೆನ ಯೂಸ್ ಮಾಡ್ಬೋದಾ ನಿಗಲೆಗ್ ಬೆತ್ತೆ ದಿಕ್ಕಡಿ ತಿನ್ನಗಲೆಗ್ ತಾರ್ದೆಣ್ಣೆ ಇಜ್ಜಿ ಬಂದಾಂಡ ಮಲ್ಲೆಜ್ಜಿ ಓ ಎಣ್ಣೆಲ್ಲ ಗೆತ್ತನೊಳ್ಳಿ ಅಣ್ಣನೆತ್ತ ಟೇಸ್ಟೇ ಬ್ಯಾತೆ ಸೊ ಇಂಚ ಕಲದ್ದೀತಿ ನಾವೇನು ಹೊರ ಕುಡರ ಲಾಯ್ಕ್ ಮಲ್ತದು ಒಂಜಿ 30 ಸೆಕೆಂಡ್ ಇಜ್ಜಿರ 1 ನಿಮಿಷದ ಕುಡರ ಕಲತೊಂಡ್ಲೆ ಬೊಕ್ಕ ಚಪಾತಿ ಹಿಟ್ಟದಾತು ಮಲ್ಲ ಉಂಡೆ ಬೊಡ್ಚ ಐತೆ ಅರ್ಧದಾತು ಉಂಡೆ ಗೆತ್ತೊಂಡ್ಲೆ ಇಜಿರ ಇಂಚ ಕೈಟ್ ನಿಗಲೆಗ್ ತೋಜಪಾವಿ ತೊಲೆ ಇಂಚ ಕಿಂಕದ ಗೆತ್ತಂಡ ಯಾವುದು ಒಂತೆ ಸೈಡಿನ ಮೈದಾ ಹಿಟ್ಟನ್ನು ದೀವೊಂದು ಉಂಡೆ ನಿಂಚಾಯ್ತು ಮೆತ್ತು ಪೀರಿಯಡ್ ಪಾದು ಬೊಕ್ಕ ಚಪಾತಿ ಮಣ್ಣಿಟ್ಟು ಇಜಿರ ಕೈಟ್ಲ ಓಕೆ ಒಂದು ದೇಪಣ್ಣ ಕ್ಲಾತ್ ಮಲ್ಲ ಒಂದು ಮಲ್ಪಿಟ್ಟು ಬೊಕ್ಕ ಸ್ಮೂತ್ ಆದಿಪ್ಪುಡು
ತುಲೆ ಈತ್ ಮಲ್ಲ ಯಾವ ಉಂಡು ಒಂದಿಟ್ಟು ಚೂರು ಪೊಡ್ಡ ಮಲ್ಲ ಮಂತುಂಡು ಮಸ್ತ್ ಮಲ್ಲ ಮಂತುಂಡ್ರೆ ಪೋಡೆ ಅವು ಎಡ್ಡೆ ಬರ್ಪುಜಿ ಅಂಚ ಇರ್ಬೋದು. ಸೊ ಇತ್ತೆ ಎಣ್ಣೆ ಕಾಯ್ದುಂಡು ಫಸ್ಟ್ ಬನ್ಸ್ ಆಯ್ರಿರ್ಬೋದು ಬೇಗ ಉಪ್ಪುದು ಬರ್ತದೆ ಕಾಯಿರಿಕ್ ಒಂತ ಟೈಮ್ಗೆ ತೊಗೊಂಡು. ಸೊ ಅವಿಟ್ಟು ಬೊಕ್ಕ ನಿಗಲ್ ಸೆಕೆಂಡ್ ಥರ್ಡ್ ಮಲ್ತೊಂದು ಪೋಯ್ ಬೊಕ್ಕ ಎಣ್ಣೆಲ್ಲ ಕಾಯ್ದಿಪ್ಪುಣತ ನೀಟ್ ಅದು ಬರ್ಪುಂಡು ನಿಗಲಿಗೆ. ಸೊ ಕರೆಕ್ಟ್ ಎಣ್ಣೆ ಕಾಯ್ದಾಯ್ ಬೊಕ್ಕ ಪಾಂಡ ಪ್ರಾಪರ್ ಅದು ಬರ್ಪುಂಡು ಬೊಕ್ಕ ಒಂದು ನಿಗಲ್ ಲೈಟ್ ಬ್ರೌನ್ ಆಯ್ಕೊಳ್ಳಿಗೆ ಎಪ್ಪೆರೆ ಪೋಡೆ ಇದೇ ಪಂಡ ಒಂದು ಅನ್ಪಂಡ ಆಲ್ರೆಡಿ ಪೂರಗಲ್ಲಿ ತಿಂದಿನಗಲಿ ಗೊತ್ತುನೆತ್ತ ಕಲರ್ ಎಂಚೋಂಡು ಬಂದು ಡಾರ್ಕ್ ಬ್ರೌನ್ ಬತ್ತಿಪ್ಪುಂಡು ಬೊಕ್ಕ ಅವು ಭಾರತ ಬಂದು ಪಾಡ್ರಿರ್ಬೋದು ಅವು ಕರೆಕ್ಟ್ ಪ್ರಾಪರ್ ಅದು ಕಾಯೋಡು ಬಂದಂಡ ಅವು ಕಲರ್ ಬರೋಡೆ ಇಜ್ಜಿರ ಅವು ಪ್ರಾಪರ್ ಅದು ಕಾಯ್ದಿಪ್ಪುಜಿ ಬೊಕ್ಕ ಟೇಸ್ಟಲ್ಲಿ ಇಪ್ಪುಜಿ ಅಂಚಾರಿರ್ಬೋದು. ತುಲೆ ಕಲರ್ ನಿಗಲ್ ತೂವೊಂದುಲ್ಲರತ ಇಂಚ ಬ್ರೌನ್ ಬೈದನ್ ಬಂದು. ಸೊ ಅದ ಮುಟ್ಟ ಒಂತೆ ವೆಯ್ಟ್ ಮಲ್ಪ್ಲೆ ಫಸ್ಟ್ ಬನ್ಸ್ ಒಂತೆ ಟೈಮ್ಗೆ ತೊಗೊಂಡು ಬೊಕ್ಕ ನೆಕ್ಸ್ಟ್ ನಿಗಲಿ ನಾನು ಆಲ್ರೆಡಿ ಪನ್ಲಕ್ಕ ಆ್ಯಡ್ ಮಲ್ತೊಂದು ಪೋಡ್ಲಕ್ಕಲ್ಲ ನಿಗಲಿಗೊಂದು ಕರೆಕ್ಟ್ ಆದಿಪ್ಪುಂಡು. ಒಂದೇ ನಿಗಲು ಚಟ್ನಿ ದೊಟ್ಟುಲ್ಲ ತಿನ್ನೋಲಿ ಎಂಕಲ್ ಚಟ್ನಿ ಮತ್ತು ದಾಲ ಮಲ್ತು ಜೊತೆ ಪಣ್ಣ ಒಂದೇನು ಅಂಚನೆ ಬರ್ಸ ಬರ್ನಾಗ ತಿನ್ಪಿನ ಆಯ್ತು ಒಂಜಿ ಗಮ್ಮತ್ತೆ ಬೇಯತ್ತೆ ಅಂಚಾರಿರ್ಬೋದು. ನಿಗಲಿಗೆ ಸಕ್ಕರೆ ಅಂತ ಜಾಸ್ತಿ ಪಣ್ಣ ನನಲ್ಲ ಮಸ್ತ್ ಎಡ್ಡೆ ಟೇಸ್ಟ್ ಅದು ಬರ್ಕೊಂಡು. ಸೊ ಇಂಚನೆ ಎಂಕಲ್ ಒರಿದಿನ ಬನ್ಸ್ ಪೂರ ಮಲ್ತೊಂಡ ನಿಗಲ ಟ್ರೈ ಮಾಡ್ತೀನಿ ಕಮೆಂಟ್ ಸೆಕ್ಷನ್ ಪಣ್ಲೆ ಇಂಚ ಬೈದನ್ ಬಂದು ಒಂದು ನಿಗಲ್ ರೆಡಿ ಮಲ್ತದ್ದು ಫ್ರಿಜ್ ಇರ್ದಿ ಉಂಡಲ್ಲ ಆರಾಮ್ಸೆ ಒಂಜ್ ವೀಕ್ ಮುಟ್ಟ ನಿಗಲಿಗೆ ಎದಾಗ ಬೋಡು ಎದಾಗ ತಿನ್ನೋಡೊಂದು ಪಂದ ಹಾಪುಣು ಅದಾಗ ಮಲ್ತೊನೊಲಿ ಒಂದಿನ ಮಲ್ಪನಾಗ ಅವೇನು ತೂಪಿನ ಗಮ್ಮತ್ತೆ ಬೇಯ್ತು ತುಲಿ ಎತ್ಲಾಯ್ಕ್ ಉಪ್ಪುದು ಬರೋನಲ್ಲತ್ತ. ಸೊ ನೀಟ್ ಅದು ಕ್ಲೀನ್ ಅದು ಕಾಯೋನ್ಲೆ ಮಸ್ತ್ ಕರೆಂಟೇ ರೆಗ್ಲ ಬಿಟ್ಟಡೆ ಯಾನೆನ್ನ ಚಾನಲ್ಡು ವೆಜ್ ನಾನ್ ವೆಜ್ ರೆಸಿಪೀಸ್ ಕನ್ನಡಲ ಉಂಡು ತುಳುಲ ಉಂಡು 2 ಲ್ಯಾಂಗ್ವೇಜ್ಲ ಪಾಡ್ದು ನಿಗಲ್ ಪ್ಲೇ ಲಿಸ್ಟ್ ಪೋಡ್ತುಂಡ ನಿಗಲಿಗೆ ಈಸಿ ಆಗಿ ಫೈಂಡ್ ಮಲ್ಪೊಲಿ. ವೆಜ್ ಬೇತೆ ನಾನ್ ವೆಜ್ ಬೇತೆ ಉಂಡು ಬೊಕ್ಕ ಜ್ಯೂಸಸ್ ಡೆಸರ್ಟ್ ಪೂರಲ್ಲ ಸ್ವೀಟ್ಸ್ ಮಾತೆಲ್ಲ ಆ್ಯಡ್ ಮಲ್ದೆ ಎಂಕಲ್ನ ಕೇಸರಿ ಬಾತ್ ಮಲ್ದಿನ ಮಸ್ತ್ ಎಡ್ಡೆ ವ್ಯೂಸ್ ಆತನು ಮಾತಾಡಲಿಲ್ಲ ಮಸ್ತ್ ಥ್ಯಾಂಕ್ಸ್. ಇಂಚನೆ ಮಾತ ವೀಡಿಯೋನ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಈಗಲಿಗೆ ನಾನೆಲ್ಲ ಬೇತೆ ರೆಸಿಪೀಸ್ ಬೋರ್ಡ್ ಬಂದಿತ್ತಂಡ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಎಂಕಲ್ ಡೆಫಿನೆಟ್ಲಿ ಟ್ರೈ ಮಲ್ತದು ಅವರ ಎಂಕಲ್ ಟ್ರೈ ಮಲ್ತದು ಬೊಕ್ಕ ಕುಡಾರ ಮಲ್ತದು ಚಾನಲ್ಡ್ ಪಾಡುವ. ಒಂದು ನಿಖಿಲ್ ಇಲ್ಲಡ್ ಮಲ್ತದ ಹೊರ ತಿನ್ಪಿನಂಚಿತ್ನವೇ ಡಿಶ್ ಪರ್ಸದ ಟೈಮ್ ಬಿಡಂತೂ ಮಲ್ತು ತಿನ್ನ ಮಸ್ತ್ ಎಡ್ಡೆ ಹಾಪುಂಡು ನಿಗಲಿಗೆ ಜೋಕ್ಲಿಗಂತೂ ಮಸ್ತ್ ಖುಷಿ ಹಾಪುಂಡು ಸ್ವೀಟ್ ಇಪ್ಪುಂಡು ತಂಚಾರಿರ್ಬೋದು. ಬೊಕ್ಕ ಭಾರತ ಪಂದ್ ಯಾನು ಆಲ್ರೆಡಿ ಪನ್ಲಕ್ಕ ಓಲ ಗೆತ್ತೊಂದುಳ್ಳಿ ನಿಖಿಲ್ ಕ್ಯಾಮಂಡೀಸ್ ಬೊಕ್ಕ ಅವು ನಾರ್ಮಲ್ ಅದು ಬೇತೆ ಭಾರತ ಪಂದ್ ಗೆತ್ತೊಂಡ ಒಂಜರ ಭಾರತ ಪಂದ್ ಯಾವುದು ಈತೆಗ್ ಒಂದು ನಮ್ಮ ಕುಟ್ಬಾರೆ ಅವು ಕಿಂಜ ಇರಬಹುದು ಕಿಂಜ ತೆತ್ತೊಂದ ಈತೆ ಯಾನ್ ಮುಲ್ಪ ತುಲೆ ಎಂಕಲ್ನ ಬನ್ಸ್ ಬ್ರೇಕ್ಫಾಸ್ಟ್ಗೆ ಈತೆ ರೆಡಿ ಆತನು ಕಲರ್ ಎಡ್ಡೆ ಉಂಡು ಸೈಜ್ ಕರೆಕ್ಟ್ ಉಂಡು ಬೊಕ್ಕ ಈತೆ ಒಂದೇ ನಾನು ಓಪನ್ ಮಲ್ತು ತೋಜಪಾವೆ ಅವು ಇಂಚ ಬೈದನ್ ಪಂದು ಎಡ್ಡೆ ಲೇಯರ್ ಅದು ನಿಗಲ್ ಹೋಟೆಲ್ ಎಂಚ ತಿನ್ಪರತ್ತ ಅವೇ ಟೇಸ್ಟ್ ಬೈದನು ಡೆಫಿನೆಟ್ ಅದು ಟ್ರೈ ಮಲ್ತದು ಪನ್ಲೆ ಪೂರಗಲೆಗ್ಲ ಶೇರ್ ಮಲ್ಪ್ಲೆ ಇದು ತುಲೆ ಒಂದು ಎಂಚ ಉಂಡ ನಿಗಲೆ ತೂಲೆ ಇತ್ತೆ ತುಲೆ ಲೇಯರ್ ಅದು ಬೈದನು ಒಂದೇ ನಿಕ್ಕಲು ಗೋಧಿ ಹಿಟ್ಟನ್ನು ಮಲ್ತಾನೆ ಈತ್ ಪ್ರಾಪರ್ ಅದು ಬತ್ಪೂಜಿ ಬಟ್ ಅವರ ಟ್ರೈ ಮಲ್ತೂಲೆ ಬಟ್ ಇಂಕಲ್ ಆಲ್ರೆಡಿ ಟ್ರೈ ಮಲ್ದ ಈತ್ ನೀಟ್ ಅದು ಬತ್ತಿ ಪೂಜಿ ಒಂಜ್ ರಡ್ಡು ತಿಂಡದಾಲ ಆ ಪೂಜಿ ಟ್ರೈ ಮಾಡ್ಲಿ ಪ್ಲೀಸ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ. ಟೇಕ್ ಕೇರ್. ಬಾಯ್.